ಇರೇ ಕತ್ತೆ. ಅಚ್ಚಿನ ಹೆಚ್ಚಿನ ಸುರುಟು ನಾಡಾಡು ಮಾರಾಯ ಪುಗರ್ ಮಂತ್ರಿ ಅತ್ತ ಈರಂಚ ಈರಿಂಚ ಈರ್ಮಲ್ಲ ಸಂಗತಿ ಎದುರುಂಟೊಡನ್ನ ಈರೇ ಆವಡನ್ನ. ನಮಸ್ಕಾರ, ಬಂದೆ. ಅಣ್ಣ, ಈ ರಂಚಣ್ಣ, ಈ ರಿಂಚಣ್ಣ, ಇದೇ ಮತ್ತೆ ಸಂಗತಿಯನ್ನ ಈ ಅಲ್ಪ ಎದುರು ತೀರ್ಕೊಂತಡಣ್ಣ, ಈ ಕಚ್ಚಡಣ್ಣ. ಓ ಮಲ್ಲ. ಈ ರಾವಣ ಅದು ನಿಂಗೆ ಮಂಡ್ಯ ಸಮಾನ ನಾನು ಪಂಡ್ಯನ್ನು ಪಂಡ್ಪುಜಿ. ಪಂತಿಜನ. ಆಹ, ಅಂಚಲತ್ತಿ ಅವನಿಗೆ ಹೋದು ಈ ಪಲ್ಲೆ ಸಾವಡು ಈ ನಿನ್ನ ಉಡಾಯಿ ಪತ್ಲೆ. ಅದನ್ನ ಮತ್ತೆ ಕೊಡ. ಪೂರನೆ ಪೂರ ಅಂಚ ಅತ್ತು ಮಾರ ಮನಸ್ಸುತ್ತದೆ. ಈ ಈ ರಂಚನ್ನು, ಈ ರಿಂಚನ್ನು, ಈ ಮಲ್ಲ ಸಂಗತಿಯನ್ನು ಈರ್ನನೆ ಮಲ್ಲ. ಅಣ್ಣ, ಐದು ಜನ. ನಮಸ್ಕಾರ. ಚಾಯದಾರ ಬಂತಿಗೆ ಎನ್ನು. ನಿನ್ನ ಒತ್ತು ಒತ್ತಿದೆ. ಅಣ್ಣ, ಅಣ್ಣ, ಈರ ಇಲ್ಲ ಒಡಣ್ಣ, ಈರ ದೇವರಣ್ಣ, ಈರ್ ನಾವು ಮಲ್ಲವಣ್ಣ, ನಾವು ಅಂತಣ್ಣ, ಈರ್ ಉಂಟಣ್ಣ, ಈರ್ ನಾವು ಎಲ್ಲ ಮಾಡಿದೆ. ಬೆಟ್ಟು ನಿನ್ನ ಮಗ. ಮಾದೇಶಿ. ನಿನ್ನ చెప్పేది ఏ నిన్న. ಆಟೋನ ಕೈ ಬೆಟ್ಟದ ನಿಂದ ಬೆಟ್ಟು ತಿಂಪುನ ಲಕ್ಷಣ ಪೂರ ಉಂಡಮ್ಮ. ಮಲ್ಲ ಕಂಚ ಮೊದಲು ಒಂಜಿ. ಅಬ್ಲೆ ಅಬ್ಲೆಗ ಆಪುಜ ಎಂಪನಗ ಸುಗೋರ್ಪುನ ಉತ್ತರ ಕೂಡ ಪೇರ್ ಪಂಡ್ರೆ. ಅವನು ಪಡತ್ತೆಲ್ಲ ಮಲ್ಲೆ ಪತ್ತ ಪತ್ತ ಇಂಚ ಪಡತ್ತೆಲ್ಲ ಇದಲ್ಲ. ಕೋಣಗಳ ಕೊಡಿಗೆ. ಒಂಚೂರು ಬಗ್ಗದು ಮೆಲ್ಲ ಪೋದು. ಏಯ್, ಆಮೇಲೆ ಕಾಂತ ಜಾಗುತ್ತೆ. ಬೆಟ್ಟು. ಇದಲ್ಲ, ಮೆಲ್ಲ ಪೋದು. ಮೆಲ್ಲ ಪೋದಣ್ಣ. ಒಂದು ಮೆಲ್ಲ ಚತ್ತು ಮಾರ ಒಂಜಿ ಸೌಮ್ಯುಡು, ಸೌಜನ್ಯುಡು, ವಿನಯುಡು. ಒಂಚೂರು ಇಂಚ ಕೈ ಮುಗಿದು. ಸೌಜನ್ಯ, ಸೌಮ್ಯ, ವಿನಯ, ಸುಜಾತ, ಪುಷ್ಪ, ಸುನಿತಾ, ಗೀತಾ, ವಾಜ, ಲತಾ, ಅಖಿಲ. ಅದೇ ಉಂಟೆ ಒಂದು ಕೇರಳದನ ತೋರದ ಅಂಡ. ಮೆಲ್ಲ ಪೋದ ಹೋದ ಮೆಲ್ಲ ಆತಲ್ಲ. ಸ್ವಲ್ಪ ಮೆಲ್ಲ ನಂತರ್ಲೆ ಈರು ನೆಂಚ ಈರು ಹಿರಿಯ ಒಂಜಿ ರಡ್ಡೆನ್ ಪತಾತು ನೀರು ಕೆಟ್ಟಲ್ ದಕ್ಲೆ ಸರಿ ಆಗ್ತದೆ. ಹೋಗು, ಮೆಲ್ಲ ಬಂದು ಉಗಾದಿ. ಓ ಓ. ಅರೆ 2 ಲಕ್ಷ ಏಮಿಂಟು ಬಂದಿರ. ಮೆಲ್ಲ ಬರ್ತದೆ. ಅನ್ನ ಈರ್ನೊಟ್ಟುದ ಕಣ್ಣೀರ್ಪುಡು ಒಂಜಿ ಸಾಲಿ ಮಲ್ಪುಲೆ ನೆನಪ ಹೋಗಿ ಗುಟ್ಟು ಮನನು ಬಣ್ಣ ಒಂದು ಮಧ್ಯಮ ಸ್ಥಾಯಿ. ಮಧ್ಯೋಡು ಮಧ್ಯ ಹೋತುಂಡ. ಮತ್ತೆ ಹಾ, ಮಧ್ಯೋಡು. ಅವರನ್ನು ಕೋಡ. ಆ ಮಧ್ಯ ನಡುತ್ತ ನಡುತ್ತ ನಿನ್ನ ಒಂದು ಸ್ವಲ್ಪ ಉದಾಹರಣೆ. ಹಾ, ಹಾಗೆ. ಉದಾಹರಣೆ. ನಿನ್ನೆಲ್ಲ ಬೇಲೆದಲ್ಲಿ. ನಿಕ್ಲೆಗ ಉಲಾಪಿಗೆ ಉಲಾಪಿಗೆ ಅವ ಎಂಟು ಸಂತಿಗೆ ದಾರಕ್ಕೆ ಅಯ್ಯ ಕೇನ್ ಬಲ್ಲಿ ಹೆಂಗೆ. ಈ ವಂಶಿಗೆ ಒಂದು ಸಂತಿಗೆ. ಅಣ್ಣ, ನಮಸ್ಕಾರ. ನಮಸ್ಕಾರ. ನಿನ್ನ ಪುದರ್ ಎಂತ? ಅಲ್ಲ, ಅವು ಏನು ಎಕ್ಕಡೆ ಕೇನ್ ನನ್ನ ಕೇನುಜ. ಯಾನ್ ಬಿದಾಟಗ ಬರಿವನ್ ಮೆಲ್ಲ ಕೇನು ಬರಿಯನ್ ಮೆಲ್ಲ ಪದ ಕೇನು ಬರಿಯನ್ ಸೌಮ್ಯ ಕೇನು ಈತ ಕೇನು ಕೇನು ಸೌಮ್ಯ ನೋಡಿ ನೋಡಿ. ಏನೆಲ್ಲ ಲಕ್ಕದ వచ్చి ಒಂದು ಸಂಬಂಧದ. ಪಾಪಯ ಇಂದ ಆಕಾಯಿಸ್ತಾಯಿ. ಆ ಕುದುರಂತ. ಅಂದಾಜಲ್ಲ. ಅಂದಾಜು ಇಂಚಿನ ಕರ್ಮ ಮಾರ್ರೆ, ಅಡ್ಡಿಲ್ಲ, ಕೆಂಡ ಜಾಗಕ್ಕೆ ಹೋಗಿ ಉದಾಹರಣೆ ಗೊತ್ತಲ್ಲ. ಓ ಓ. ಒಂಜಿ ಅಂಚ ಪುದರ್. ಅವು ಬಂದರು ಆಹಾ ಊಹು. ಉದಾಹರಣೆ ಮಾಡೋದಕ್ಕೆ ಅಂದ್ರೆ ಮರ್ತವ. ಅವಂತ ದೂರ ಮಾತು. ಹೌದಾ? ಮರ್ತಾಳ ಕಡಬದ ಕೈತೋಳ. ನೀತ ಹಿಡಿದು ಸೀದಾ ಸುಬ್ರಹ್ಮಣ್ಯಗೆ ಬೋಲಿ. ಸುಬ್ರಹ್ಮಣ್ಯದ ಇಂಚಿ ವಿಟ್ಲ ಕೋಡವದ. ಬೇರೆ ಮರ್ತವೇ. ಅವು ಎಂಟು ಆನೆ ಮುಖವನ್ನು ಮರ್ದವ ಮರ್ದವ ಅಂತ ಮಾತಾಡ್ಲ ಕೇಳಿ. ಕೇಳಂದೆ ಕೊಡಿ ಅರ್ಧ ಸೈತನ ಸೈನಗಲ ಮರ್ದ ಖಚಿತಾರ್ನ ಮರ್ದ ಮಂಡಿಗೆ ಮುಖಾಯಿ ಕೊರಿಯರ ಬಿತ್ತೆ ಇಸ್ಕೊ ಮುರಣಿ ಒಂಜಿ ತಿಂಗಳ ಅಂತ ಬರ್ತದೆ ಮರ್ದ ಆತನಿಗೆ ಕೇರಳದೈತೆ ಆಪಿಟ್ಟಿದೆ ಅದು ಚೂರ್ಕೊಬಿಟ್ಟಿರಿ ದಯಕ್ಕೆ ಮುಕ್ಕುಳ್ಳ ಬುದ್ಧಿ ಕೊಟ್ಟಿಗೆ. ಅಕ್ಕ ಐಕೆ ಮರ್ತ ಆಪುಂಡ ಇಂಚೊಂದು ತುಯ್ಯರ ಸುಲಭ ಉಂಟು. ಒಂಜೆಲ್ಲ ಪರೀಕ್ಷೆ ಒಂಜಿ ಇದ್ದುದದ ದೂಜಿದ್ದದ ಇಂಚೆ ಗೊತ್ತೋಡು ಬದುಕಿಂಡ ಆಪುಂಡ. ಈಟದ ದೂಜಿರಿ ಕಾಲಿ ಅಂಚಿರಿ ಕುಂಡು ಬಂದಿರ ಅದನ್ನು ತುರುಕು ಕುಪ್ಪಿಗೆ ಕುಚ್ಚಾರ ಕುಪ್ಪಿಗೆ ಕುಪ್ಪಿಗೆ ಇಂಚ ಹೋಯ್ತದೆ. ಮಾದೇಶ ಇತ್ತೆ ಕುಪ್ಪಿದೆಗೆ ಪೂರ ಸೂಜಿದ ಕಂತಾದ ಕುರುಪುನಾಡಿ ಇರ್ತದ. ಓ ಮರ್ಲ ಓ ಈ ಅಲ್ಪ ಸಚಿತ ಅಲ್ಪ ಬರ್ ನಾವು ಆ ಕುಪ್ಪಿ ನೀವು ಮರ್ತದ ಕುಪ್ಪಿ. ಓ ನಮ್ಮ ಪದಗಳು ಬರ್ನ ಎಲ್ಲಿ ಕುಪ್ಪಿ? ನಿಕ್ಲು ಓಳು ಮಾತ್ರ ಕುಳ್ಳು ಬರೋದು ಏನೇ ಗೊತ್ತು ಮರ ಅಡಿಯಲ್ಲ. ಲಾಸದ್ಯ ನಾವು ಐದು ಪುದಾರಿದ್ದೆ ಒಟ್ರಾಸಿ ಎಲ್ಲಿಯ ಕುಪ್ಪಿ ಅಂದ ಗೊತ್ತಾಗ್ಲ. ಪಣ್ಣ ಪಣ್ಣ. ಅವು ಅವು ಎಲ್ಲಿಯ ಮದ್ದ ಕುಪ್ಪಿ ಐದು ಐದು ಕುತ್ತು ದೆಪ್ಪುಡಿ ಪುದರು ಅವಕ್ಕೆ ಚೂಚು ಮದ್ದು, ಚೂಚು ಮದ್ದು. ಆಯ್ತು ಆಯ್ತು. ಎಲ್ಲ ಕಡಿಮೆ. ಚೂರು ಮಾತು. ಅಪ್ಪೆ ನಿಮ್ಗೆ ಬಣ್ಣ ತುಚ್ಚು ಮದ್ದು. ಯಾಕೆ ಬಂದು ಮಾತಾಡ್ತಾರೆ? ಚೂಚು ಮಾತು ತುಚ್ಚು ಮಾತು. ತುಚ್ಚು ಮದ್ದು. ಹಾಗೆ ಈ ಏನ್ ಬಂತ ಕೇಳಿ ಒತ್ತು ಚಂದ ಒಟ್ಟ ನಮ್ಮ ಸಾರ್ವಜನಿಕವಾದ ಪಾತ್ರ ನನ್ನ ಅವ್ರು ನಿಕ್ಕು ನಿಪ್ಪುಂಡು. ಅವ್ರು ಆರು ವೆಂಕಟೇಶ್ವರ ಮಾತಾಡ್ತಾನೆ ಆರು ಒಲ್ಪ ಒಲ್ಪ ನಿಂತ ಒಳೊಲ್ಪ ಉಂಟು ಗೊತ್ತುಂಟು. ಒಂಜಿ ಸಂಸ್ಕಾರ ಇದ್ದರೆ ಇಲ್ಲ. ಅಯ್ಯೋ ದೇವರೇ. ಈ ಪಣ ಈ ಪಣ ಎಂಚಿನ ಮರ್ತವು. ತುಚ್ಚು ಮದ್ದಂತೆ ಅತ್ತೆ. ಚೂಚು ಮದ್ದಲಂತೆ. ಅತ್ತೆ. ಅವು ಸ್ವಿಚ್ ಮಾತ್ರ. ಪರಮಾತ್ಮೆ ಒಂಜಿ ಪಂಡಿತೆ ಸರಿ ಪಂಡ್ರಿಯ ಮಾತ್ರ. ಏನ ಬಣ್ಣ ಅವು? ಸ್ವಿಚ್ ಮದ್ದು. ಎಂಚಿನ? ಅಂಚೆ ಬಣ್ಣ. ನಾನು ಅವರ ಪಣ್ಣದ ಜಾಗದೆ ಐಕಂಚ ಚುಚ್ಚು ಮದ್ದು. ಅವು ಐತೆ ದಯ ಅಂತ ಪದಾರ್ಥ ಅವು ಸಪೂರದ ಚೂಚಿಡಿ ಚೂರ್ ಚೂರ್ ಕೊಪ್ಪನತೆ ಐತೆ ಚೂರ್ ಚೂರ್ ಮಾತು. ಅರ್ಥ? ಅಂತ ಮರ್ತೆ ಮರ್ತೆ ಅವನ ಮೇಲೆ ಇರಗಾವನ್ ಎಂತ ಕಾರಿಂದ ನೆಟ್ಟು ಮರ್ತಾಪನ ತುಂದ್ರ ಅಡ್ಡಂತ ಕಾರಣ ಕೊಟ್ಟ ಹೊರ್ತಾ. ಗೊತ್ತಾವ ಎಂತ ಒಡ್ತಾವ? ಒತ್ತೊಂದು ಸೈಯೋಣ. ಅಂದ್ರೆ ಒತ್ತೊಂದು ಸೈಯೋಣ. ಒಡ್ತಾವಂದಿನಿ ಸೈ. ಏಯ್! ಆ, ಅಂಚಿನ ಒಂದೊಂದು ಬರ್ಪಣ ಬರ್ತೀವಿ ಗೊತ್ತಾಗತ್ತಾ ದಾರ ಮಾಡ. ಈಗ ಮಾತಾಡೋಣ. ಈ ದಿನ ಮಿತ್ರ. ಅಯ್ಯೋ ದೇವ. ಪಾಪಿಲ್ಲ. ಚಳಿ. ಪಾಪದ ತಪ್ಪಿಚ್ಚು. ಅದಾನೆ ಹೇಳಿದೆ ಅವನ ಗುರುಮಠ ಗೌರಿಯರಿಗೆ ಬಂದು ಗುಂಪು ಮಾಡ್ತು ಬೇರೆ ಗೊತ್ತೇನೆ ಇನ್ನು ಯಾರಿಗೆ ತಪ್ಪಿಜ್ಜಿಗೆ ತಪ್ಪು ಮುಕ್ಕುಳ್ನ ಹೆಚ್ಚಿನ ಸಾರನೆ ಇದು ಕನಕ್ ಅದೇ ಅದ. ಆರ್ನ ತಪ್ಪು ಬೇಡ ಕಣ ಎನ್ನ ಅಪರ ಎನ್ನ ಇನ್ನ ಪುನಃ ಪುನಃ. ಪುನಟ್ಲ ಅದು ಖುಷಿ ಆಗಿದೆ. ಖುಷಿಯಾದ ಸಪ್ಪಲ ದಲ್ಲೋದಿಕ್ಕಿದೆ. ಪುನಕ್ಕೆ ಅದು ತೊಂದರೆ ಪುನಃ. ಪುನಃ ಬಸದಿದ್ಯಾ? ಮಾತಾಡ ಒಂಜಿ ಬಚ್ಚ ಕೊರಿಯರ. ಒಂಜಿ ಮಾಮಿ. ಇತ್ತೆ ಪುನಃ ದೆತ್ತೆ. ಮುಖ್ಯಮಂತ್ರಿ ಯಾನೆ. ಓ ನಮ್ಮ ಪೊಣ್ಣನವೇ ತಪ್ಪು ದಿಂಜ ಮಾತೆಲ್ಲ ಕೈ. ಅಂದ. ಮಂದಿರ ಆ ಬನ್ನಿ ಸತ್ಯ ಈರೇ ದುಮ್ಮಂತದು ಯಾಕಲ್ಲ ಮದುವೆ ಮಾಡ್ತು. ಭಾರಿ ಖುಷಿ ಆಡಪ್ಪ. ತಾಯಿ ಯಾನು ಸುರುಟು ಬಣ್ಣದ ನಿಕ್ಲ ಅಂಚೆ ಇಪ್ಪುನ ತೂದು ಎಂಕ್ ಒರೋನು ಏರ್ದು ಕೊಂಡವು ಇತ್ತ ತೂಲ ಒಬ್ಬೇ ಒಂಜಿ ಜನ ಒಂಜಿ ವ್ಯಕ್ತಿನ ಲೆತ್ತೊಂದು ಬಾಯರ ತವರ ಕುಯ್ಯರ ಬಣ್ಣದ ಇಂಚ ನಡತನ ಇಂಚ ಅನ್ಕೊಡು ಎನ್ನ ಜಾಗೆಡ್ ಉಂತುದು ಯೋಚನೆ ಅಂಚ ಯಾರು ಒಂಜಿ ಬುಡ್ದ ಅರಸುನ ಮಂತ್ರಿ ಆರು ಅರಸುನ ಮಗಳು ಕುಚ್ಚೋಡಿ ಬುಡುತಿ ಅಂತ ಪಚ್ಚಡಿಕೆ ಅಂದ ಊರ್ಲು ಪಚ್ಚಡಿ ಐಕೊಂಜಿ ಬೆಲ್ಪಾಯಿನ ತೆತ್ತು ಮುಕ್ಕಲಡ್ಡ ಹತ್ತೋಡಿ ಮುಕ್ಕಳು ಚರ್ಮೂರಿಗೆ ಬಂತು ಓ ಮಾರಯ್ಯ. ಪಚ್ಚಡಿ ಅಂದ ಅವು ಹತ್ತು ಮಾರ ಕುಚ್ಚೋಡಿ ಮೂಡು ಪಚ್ಚಡಿ ಒಂದು ಎಂಡಕ್ಕೆ ನಾನು ಪಡೆದು ಗೊತ್ತು ಅರ್ಧಕ್ಕೆ ಪಚ್ಚಡಿ ಪೂರ್ತಿ ಅಣ್ಣ ಕುಚ್ಚೋಡಿ ಗೂಡು ಪಟ್ಟಿನ ಒಂಜಿ ಊರು ಊರ? ಅಲ್ಪದ ಅರಸುನು ಗಣರಾಜ ಆರ್ ನಮ್ಮ ಮಗಳು ಬೇರೆ ವಂದನಕ ಅಲ್ಪದ ಮಂತ್ರು ಬೇರೆ ಮದ್ದವೆ ಯಾನ್ ಅಲ್ಪದ ಬೇರೆ ಯಾನ್ ಮಾಬಲಿ ಗೊತ್ತಾಗತ್ತಾ? ಈತ ಮಾತಾಡತ್ತ ನಿಕ್ಲಿಗೆ ಮದಿಮೆ ಅಂತ ಅಜ್ಜ ಪುಣ್ಣ ಲೆತ್ತೊಂದು ಬರೆಯ ಯಾನ್ ಬರ್ತೀನಿ ಹೇಳಿ ಗೊತ್ತಾಡ ಎನ್ನ ಪ್ರಾಣ ಒಂಜಿ ಇಕ್ಕಲನೆ ಸತ್ಯ ಅಂದ್ರಂಡ ನಿಕ್ಲಿನ ಮದಿಮೆ ಆಂಡು ಇದು ಲೆಕ್ಕ ಬೇರೆ ಪ್ರಾಣ ಎತ್ತಿನ ಮದುವೆ ನಿಗಾಂಡಿ ಒಳ್ಳೆ ಸೈತ ಈ ಪಂಡ್ರೆ ಸೂತಾಗ ಸಾಯಿ ಬನ್ನಿ ಹೆಂಗ್ ಕೊಡ್ತೀನಿ ಧ್ಯಾನ ಪಾಪ ಧ್ಯಾನ ಅಂತ ಮತ್ತೆ ಪಾಪ. ಕೇಳ ನಾನು ಸೇವ್ ಅಂಚ ಅಬ್ಬು, ಅಯ್ಯೋ, ಬಟ್ ಪರ್ಕು ಪರ್ಕು ಪರ್ಕು. ಒಂದಪ್ಪ ಇತ್ತೆ ಒಂಜಿ ಸೋತನ ಮಗ ಸೋತನ. ಪಾಪ, ಅವು ಮೂರನೇ ಸೋತು ಮೂರ್ತಿ ಬೇರೆ ಬೇರೆ ಸೋತು ಒಬ್ಬನೇ ಅಕ್ಕಲು ನಮಗೆ ಅವು ಅಜ್ಜ ಏಕಂದ್ರೆ ಅರಸು ಒಂಜಿ ಕಟ್ಟು அந்த ஏற்பல சட்டம் ಬೇರೆ ಒಂಜಿ ಈತ ನಲ್ಲೇಂಬಿಯ ಓ ಅಪ್ಪಳ ಸಟ್ಟಣ ಬಲ್ಲಿಬ್ಯ ಎರಡು ಚಾಕ್ರದ ಹೋಯ್ತು ಬಲ್ಲಿ ಬಂಗಾವು ಒಂಜಿ ಜನ ಕುಮಾರನ್ ಇಲ್ಲ ರಾಮ ಗಾಡಿ ಬಾದ್ ಓಡಿಕೊಂಡೆ ಓಡಿಕೊಂಡೆ ಓ ಕಟ್ಟು ಮಾರ ಎಂಚಿನ ಅಂತ ಕೇಳ್ದಾಳೆ ಕಟ್ಟು ಮಾಡಿ ಹೊರ ಕಟ್ಟು ಮಾಡ್ಲೇ ಮಾರ್ರೆ ಇಲ್ಲಿ ಅವ್ರು ತಿಳ್ಕೊಂಡು ಐನತ್ತು ಮಾರೆ ಇಷ್ಟ ಎಂದ ಒಂಜಿ ಕಟ್ಟು ಎಂದುಂಟು ಒಂಜಿ ನಿಬಂಧನೆ ಅಂತ ಒಂಜಿ ನಿಕಾಂತ ಉಂಟು ಪನ್ಪುಣನ ಕೇಳಿದೆ ಅರಸುನ ಮಗಳಿನ ಮದುವೆ ಆಪುನಂಚಿನ ಜವಾನಿಗೆ ಅಪ್ಪೆಮ್ಮೆ ಬೋಡು ಎಂಚ ಆರನ ಮಗಳಿನ ಮದುವೆ ಅಪ್ಪನಾರ್ಗೆ ಎಫ್ ಬೋಡು ಏ ಮೊದ್ಲೇ ಆಯ್ತು. ಆ, ಗೊತ್ತಾಯ್ತು, ಆ, ಗೊತ್ತಾಯ್ತು. ಸರಿ ಮನೆ ವಿಷಯ ಇದು ಅರಸನು ನಿನ್ಗಂಟ ಬಂದೆ ಆ ನಮ್ಮ ಮಗಳಿಗೆ ಕೊಲ್ಪುನ ಇಲ್ಲು ಬಟ್ಟ ಒಂದು ಮಲ್ಲ ಕುಟುಂಬದ ಇಲ್ಲ ಅವನು ಅಪ್ಪೆ ಅಮ್ಮೆ ಮಿಗ್ಗಿ ಬಲೈ ಅನ್ನಿ ಅತ್ತಿಗೆ ನೀಲಲ್ಲಿ ಸಿಗ್ಗಮ್ಮೆ ಅಪ್ಪನ ಮುಕ್ಕಳು ಮಾತ ಒಂದು ದಿಂಗಿನ ಕುಟುಂಬ ಅವಳು ನಮ್ಮ ತೋಟದ ಬರಿಕೆ ಬೋಡು ತಾಯಿಗೆ ಎಂಜಿದ ಕುಟುಂಬ ಅತಿ ಏನೇನ ಕುಟುಂಬ ದಿಂಗಿನ ಕುಟುಂಬ ಹಾ ಇತ್ತ ಗೊತ್ತಾನೆ ದಿಂಜಿದ ನಿನ್ನ ಅಭಿನಯದ ಸಂಬಂಧ ಹಾಗೆ ಎಂಚ ಅಂದ್ರೆ ಆ ಇಂಚ ಇಂಚ ಅಂದ್ರೆ ನಿಕ್ಕು ಉಂಟು ತಾಗುಜ ಅಜ್ಜ ಕಾಲಿಂದ ಇಂಚ ಅಂದ್ರೆ ಓ ಎದುರು ಕಾಲಿತ್ತು ಪುರ ದಿಂಜವ ಈ ಅಂದ ಅಂದ ಅಂಚ ಅಂಚ ಸತ್ಯ ಹೇಳ್ತಿ. ಅದೇ ಏನು ಕೈಗೊಂಡಾಯ್ತು ನಾನು ನೀರು ಬರ್ತಾರೆ ಗೊತ್ತ ಎಲ್ಲರ ಅವನ ಆಗ ಒಂದು ಸಂಗತಿ ನಿಕ್ಕೊಂದು ಸಂಗತಿ ಸುರೂಪಿ ಪೊಣ್ಣು ತುಯ್ಯರ ಬರ್ಪುನ ಕ್ರಮ ಉಂಟು. ದಯಮಾಡಿ ಎಂಕ್ಲು ಪನ್ಪುಡಿಲ್ಲ ನಿಕ್ಲೊಂದು ಕತ್ತು ಕಟ್ಟಾಗ ಬರೋಡು ಮಾತ ಬರೋಡು ಅಂಡ ಹಿರಿಯಕ್ಲು ಮಾತ್ರ ಸೇರ್ದು ಒಂಜಿ ದಿನ ಎಡ್ಡೆ ದಿನ ತೂತು ಎಡ್ಡೆ ಮೂತ್ರ ತೂತು ಬಲಿ ಎಡ್ಡೆ ಮೂತ್ರ ತೂತು ಬರೋಡು ಆ ಎಟ್ಟೆ ಮೂತ್ರ ಅಣ್ಣಪ್ಪ ಗೊಲ್ಪುದಾನೆ ಅವರು ಛೀ, ಉಯ್ಯದ ಆದಾತಲ್ಲ, ಬಯ್ಯದ ಮಧ್ಯಾಹ್ನ ತುಂಬುದು ಎಡ್ಡೆ ಮೂತ್ರ ಬಯ್ಯದ ಮೂತ್ರ ಎಡ್ಡೆ ಮೂತ್ರ ಮಧ್ಯಾಹ್ನ ತುಂಬುದು ಅಡ್ಡೆ ಇಲ್ಲ ಇಲ್ಲ ನೀರೇ ಗೊತ್ತಿಲ್ಲ ಗಲಾಟೆ ಬಯ್ಯದ ಬಯ್ಯ ಬಜ್ಜಿ ಕೈ ಕಂಜಿಲಿ ಕಿದೆಕ್ಕು ಕುಂಕುಣ ಬರ್ತುಂಡು ಐಕ್ ನಮ್ಮ ಗೋಧಿ ಹುಳಿ ಮೂತ್ರ ಅನ್ನೋದು ಗೋಧಿ ಹುಳಿ ಮೂತ್ರ ಓ ಮರ್ಲ ಅವು ಗೋಧಿ ಹುಳಿ ಅತ್ತವು ಅವು ಗೂಗ್ಲಿ ಮೂತ್ರ ಓ ಮರ್ಲ ಯಾನು ಕಾವಲ್ದು ಯಾಯ ಕೂಡ ದಿಕ್ಕೇಳಿ ಅಂತ ಒಂಜಾಗ ಚೌಕಲ ಮಾರೆ ಹಾ ಅಪ್ಪೆ ಬೇಕಾಗುತ್ತೆ ಅಮ್ಮೆಲ್ಲ ಗಂಟಾಯ್ತಾ? ಅಪ್ಪೆ ಬಿಟ್ಟು. ಚಿನ್ನ ಪಾತಿರುವುದು ಮಾರೆ ಅದಕ್ಕೆ ಒಂದು ಐಕೆಂಜಿನ ಗೋಧೂಳಿ ಮುಹೂರ್ತ ಕೈಯತ್ತೆಗೆ ಮುಕ್ಕಲ್ ನಿಖಿಲ ಗ್ರಂಥಿಯಲ್ಲಿ ಪೂರ್ವ ಹಿಂಗೆ ದೊಡ್ಡ ಅಂದಪ್ಪ ಇತ್ತೆ ಅಪ್ಪೆ ಬೋಡೋದು ಬಂಡಿದ್ಯಾ ಅಮ್ಮೆಂಡ ಉಂಡು ಉಂಡು ಉಂಡು. ನಿನ್ನ ಧ್ಯಾನ ಆಯನ ಎಂಗನೇ ಬಂದದೆ ಅಪ್ಪೆ ಅಪ್ಪೆ ನಿನ್ನ ಧ್ಯಾನ ಆಯನ ಎಂಟು ರಟ್ಟಿಲಜ್ಜಿ ನೀನು ಹೋಗಿ ಎನ್ನ ನಾನು ಕರಾವಳಿ ತೋರ್ದು ಅಪ್ಪೆ ಮೇಲೆ ದೊಡ್ಡ ಇದೆಲ್ಲ ಅಪ್ಪೆ ಮೇಲೆ ಬಣ್ಣ ಮಾತ್ರ ಎಂತ ಮಾತಾಡ ಗೊತ್ತು ಮಾಡು ಬಾಬಾ ಇರ್ಕೊಂಡು ನೀನ್ ಎಲ್ಲ ಪ್ರಚಾರ ಇಂಜಿನ ಮನ್ಸೂರು ಪಾಪದಾಗಲೇ ಮರ್ಲೇ ಆತನ ಮಲ್ಲ ಅದೇ ಮುಳ್ಳೆ ಅಂಚ ಬಂಡಿ ಅಂದ್ರೆ ಮಲ್ಲತ್ತೆ ಇಂತ ಹೇಳು ಗಾಡಿ ತಯಾರುಂಟು. ಅಂಚಾದರ ಪಿದಾಡಿ. ಆಯ್ನಿದೆ ಸರಿ ಮಾಡ್ತಾರೆ. ಎಂಕ ಆಪುಜಿ ಮಾರೆ. ಈರದೊಂದು ಬೇಲೆ ఆయన ಕೆಟ್ಟಂಡೆ ಕೊರ್ಗೆ. ಶಬಾಸ್. ಈರೆ ಬುಕ್ಕ ಕೊರ್ಪೇನೆ. ನಾನು ಹಾಗೆ ಕೆತ್ತಲೆ ಕೊಂಡ ಈ ಎಂಕ ಬುಕ್ಕ ಕೊರ್ಪ. ಎಂತ? ಪೂಜಾ ಅವಳಿಗೆ. ಪಡೆದ ಸಾಲವ ಕೊಟ್ಟರೆ ಪಡೆದಾತನಿಗೇನು? ಏ, ಶಬಾಸ್. ಆಯ್ತು, ಕೊಯ್ದೆ ಸಾಕು. ಆಯ್ತಾ? ಇದೆ ಇದು ಇದೆಲ್ಲ ಮರದ ಎಲ್ಲಿನೊಂದು ಗಾಡಿ ಟೈರ್ ಉಂಟು ಒಂದೇ. ಗಾಡಿ ಟೈರ್ ಟಯರ್ ಗಾಡಿ ಉಂಟು. ಅಯ್ಯೋ ದೇವರೇ, ಕೆಂಚಿನ ಬಂದೆ. ಯಾರು ಬನ್ನಿ ಗಾಡಿ ಗಾಡಿ ಟೈರ್ ಉಂಟು ಎಂಕ್ಲು ಪಾಪ. ಯಾನ್ ಲೈನೆ ಬನ್ನಿ ತಯಾರು ಗಾಡಿ ಉಂಟು ನಿಕ್ಕಲು ಪೋಲೆ. ದೆಡ್ಡಿ ಏರು ಮರಲೇರಿ. ಏಯ್! ಮಸ್ತ್ ಈ 2 ದಿನ ಉಂಟುಲೆ ಬರ. ಉಂಟು ಬಚ್ಚಿನ ಮರ ಈ ಕೊಡ್ತಿದ್ದೆ ಕೈ ಕೊಡುದು. ಬಾಜೆ ಉಂಟು ಮಾರ ಅಜ್ಜಪ್ಪು. ಕೊಂಚರ. ಅಂಚ ತೊಂಜಿ 2 ದಿನ. ತಂಗಿಯರೆ. ಆ? ತಂಗಿಯರೆ. ತಂಗಿಯರ ಅವು ಉಳ ದಾಲ ಗಮ್ಮತ್ತ. ಗಮದ ಅವು ಇಲ್ಲ. ಬುಡೇಜಿ ಉಳ್ಳಾಲತ್ತು ತೊಕ್ಕೊಟ್ಟು ಮದಿನೇ ಆಪುಜಿ ಮಾರ. ಅಂಚನೆ ಇದ್ದೆ ಬುಡೇಜಿ ಮಾತ್ರ ನಮ್ಮ ಪಾರ್ಕ್ ಲೇಲೆ ಹೋಗ್ತಿದ್ದೇವೆ. ನಮ್ಮ ಅಲ್ಪ ಕಡಿಮೆ ಬಲ್ಪೂಟ ಉಳ್ಳೋಳಿ. ಸರಿ ಸರಿ. ಜಯ ಜಯ ರಾಮ ಜಯ ಜಯ ರಾಮ ಜಯ ಜಯ ರಾಮ.